ಬರುವೇನ ಮದ್ದೂರ ಮುದ್ದೆ ಆಡಿ ತೆರಿದ ಸಂಗತಿ ಮೂಲೊಡ್ದೆ ಬರುವೇನ ಮದ್ದೂರ ಮುದ್ದೆ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಹಾ ಏರ್ಲಲ್ಲ ಕುದುಲ್ತೋಚಿ ಮಾತೆರ್ಲ ಕುಲ್ಲುಲೆ ಕುಲ್ಲುಲೆ ಗಡಿಬಿಡಿ ಮಾಡ್ಕೋತಿ ಉಳ್ಳೇರಿಗೆ ಈ ಮಾತ ಕುಲ್ಲುದುಲ್ಲೇರು ಅಕಲ್ ಈರೇಡ್ದು ಉದ್ದ ಅಂಚ ಈರೆಗೆ ಅಕಲ್ ಉಂತಲೆಕ ತೋಜು ಅಂಚತ್ತು ಯಾನ್ ಬರ್ಪಿನಿ ಅಂತ ಊದು ಎಂಕ ಆತ ಗೌರವ ಕೊರಂದುಲೇರ ಹಾ ಮಾತೆರೆಗ ತಿಕ್ಕೊಂಡು ತಿಕ್ಕೊಂಡು ಒಕ್ಕ ಪಾತೆರೆ ತಿಕ್ಕೊಂಡು ಎಣ್ಣೆ ದಿನ ಮಾತ್ರ ತಿಕ್ಕೊಂಡು ಅನೆ ಕುಲ್ಲಲೆ ಕುಲ್ಲೋಡು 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 ಅನೆ ಏರು ದಾದ ಪರಿಚಯ ಅಂಟೇನಾ ಪರಿಚಯ ಅಂದು ಕುಲ್ಲಲಿ ಕುಲ್ಲಲಿ ಇಂಚು ಕುಲ್ಲಲಿ ಏನಾದ್ರು ಪೆಟ್ಟಿಪ್ಪ ಪೆಪ್ಪ ಇಂಚು ಕುಲ್ಲಲಿ ಎದುರು ಕುಲ್ಲುಂಡು ನಾಂಡ ಸಭಾ ಕಾರ್ಯಕ್ರಮ ಮಂಗ ಹಾಕೊಂಡು ಅನ್ನೆ ಬುಧಾರೆ ಮದ್ದೂರ್ದ ಮುದ್ದನ್ನಿ ಅಂಡತೆ ನಾನೊಂಜಿ ಇತ್ತೆ ನಮ್ ವೇದಿಕೆನ ಅಲಂಕಾರ ಮಲ್ತನಂಚಿನ ಮದ್ದೂರು ಮುದ್ದನ್ನಾಗ ತುಂಬಾ ಮಾತೆಲ್ಲ ಸೊಲ್ಮೇಣ ಸಂದಾಯ್ತ ಮಲ್ತಂದಿಲ್ಲ ಇತ್ತೆ ಲೆತ್ತದ ಎಂಚಿನ ಕೇನಿ ಲೆತ್ತದ ಕೇನಿಯರಿಜ್ಜಿ ಅಕ್ಕಲೆ ಬೊಟ್ಟು ಅಕ್ಕಲ್ ಬೊಟ್ಟು ಬೇರೆ ಅಕ್ಕಲು ಬೊಟ್ಟುನಾಗ ನಾವು ಇಲ್ಲಡೆ ಮುಟ್ಟುಗ ಇಲ್ಲಡೆ ಬತ್ತದ ಬೊಟ್ಟು ಇರ್ ಮಂಡೆ ಚಾಲ್ ಬೊಟ್ಟು ಆಂಡಿತ್ತೆ ನನೊಂಜಿ ನಮ್ಮ ಮುಖ್ಯ ಅತಿಥಿ ನಂಚಿನ ಏರಿಯೇ ಏರಿ ಎಂಕೆ ನಮ್ಮತ್ತೆ ನನೊಂಜಿ ಮುಖ್ಯ ಭಿನ್ನ ರಾಯನಂಚಿನ ಎಕ್ಕೂರು ಎಂಕೆ ಮೇರೆಲ್ಲ ವೇದಿಕೆಗೆ ನಮ್ಮ ಆಹ್ವಾನ ಮಲ್ತಂದಿಲ್ಲ ಓಡ್ಯಡೆ ನಮ ಉಲ್ಲ ಈ ಬೂಡುದ ಜನಮಲ್ಲ ಈ ಬೂಡುದ ಜನಮಲ್ಲ ಕೋಡಿಗೆ ಒಂದಿನ ಕಚ್ಚನು ಮಾತಿನ ಕೋಡಿಗೆ ಒಂದಿನ ಕಚ್ಚನು ಮಾತಿನ ಕೇಡಿನ ದಾಂತಿನಿ ಬೆನುವೆನೆ ಕೇನಿ ಕೋಡ್ಯಡೆ ನಮ ಉಲ್ಲ ಈ ಬೂಡುದ ಜನಮಲ್ಲ ಕೋಡ್ಯಡೆ ಯಾನ್ ಬಣ್ಣಗೊಂಚೂರು ತಡಾನೆ ದಡಾನ್ ಪುಣಿ ಬಾರಿ ಒಂಜಿ ಅಗತ್ಯದ ಒಂಜಿ ಎರಡು ಮೂಜಿ ಕಾರ್ಯಕ್ರಮ ಇತ್ತಂಡೆ ఆయన ಪೂರ ಮುಗಿತದೆ ಇಡ ಬತ್ತ ತೂಣಗ ಜನಪುರ ಅಂಬಿಡ್ ಪುರಿ ಮಿಜಿಲ್ಲೆಕ ಮಿಜಿಲ್ ಜನ ಉಂಡು ನಿಖಲ ಮಾತಾರ್ಲ ಎನ್ನ ಪಾತ್ರ ಕೇಂದ್ರ ಬೈದಾರೆ ಅಣ್ಣ ನಮಸ್ಕಾರ ಅಣ್ಣ ನಮಸ್ಕಾರ ಕುಳ್ಳೋಡು ಈಗ ನೀನು ಸ್ವೀಕಾರ ಮಾಡ್ಬೋದು ಪಾತೆರೆ ಜಾಯ್ನ ಮಾತೆರೆ ಬುಕ್ಕೊಂಡು ಇರ್ತೇನೆ ಪಾತೆರ್ನ ಒಂಜರ ಏರಿಯಾಗೆ ಕೊಡು ಕುಳ್ಳು ನಾನು ಬಣ್ಣಗೊಂಚೂರು ತಡಾನ್ ಬೇಜಾರ ಇಜ್ಜಿ ಕುಳ್ಳು ಮೂಜಿ ಕಾರ್ಯಕ್ರಮ ಆಂಡ ಆಂಡ ಸ್ವರ ಇಜ್ಜಿಂದು ಆ ಒಂದು ಕುಳ್ಳು ಈ ಜನಕ್ಕೂ ಮುಂದೊಳ ತಿಕ್ಕಿಜ ಅದು ಬುಡದಿನ ಸೀರೆ ಬುಡದಿನ ಸೀರೆ ಅಂತ ಯಾರು ಬನ್ನಿ ಬರಿತಾ ಇಲ್ಲದ ಪುಂಜವನ್ನ ಬರಿತಾ ಇಲ್ಲದ ಪುಂಜವನತ್ತು ಮುಂಡೆವು ಮುಂಡೇನ ಮುಂಡೇನ ಮುಂಡೇನಾ ಅವು ಮುಂಡೆ ಅವೇ ಮುಂಡೇನಾ ಅತ್ತ ಮಾರಾಯ ಅವು ಲುಂಗಿ ಅಡ ಉಲ್ಪರ್ದಿ ಮುಕ್ಕಳು ಮತ್ತು ಇಟ್ಟಿದ್ದು ಸಬೆ ಚಪ್ಪೆತ ಓ ಸಬೆ ಚಪ್ಪೆತ ಚಪ್ಪೆ ನಾನು ಒಂತೆ ಹೊರತನಗ ಉಪ್ಪು ಹಾಕೊಂಡು ಕುಳ್ಳಲೇರಿ ಜನ ಒಂಚೂರು ಕಮ್ಮಿ ಇಲ್ಲ ಇರೆ ಪಾತೆರೆ ರಂಡು ಕುಳ್ಳಿ ಒಂಜಿ ಪಾತೆರನ ಚಟ ಯಾನ ಇಟ್ಟ ಬತ್ತನ ಕಾರ್ಯಕ್ರಮ ಜನ ಬಂದೆ ಮುಲ್ಪಲ ಜನ ಸೇರಿ ಸೇರಿ ಅಂತಾನೆ ಕಾರ್ಯಕ್ರಮ ಶುರು ಮಲ್ಪುಗಾತ ನಮ್ಮ ಮಲ್ಪುಗ ಶುರು ಆತನು ಸುಮಾರು ಜನ ಕಾತೊಂದುಲ್ಲೇರು ಬಿದಾಯಿ ನಮ್ಮನು ನಮ್ಮ ಓಲು ಬಿದಾಯಿ ಸುಮಾರು ಜನ ಕಾತೊಂದುಲ್ಲೇರು ಬೊಕ ಈ ರಾತು ಸಾಲದೆ ತಂದು ಬತ್ತಿಂದೆ ಸಾಲತ್ತು ಪಾತೆರ್ರೆ ಆ ಮಾತೆ ಎನ್ನ ಗಾಡಿಡು ಒಂಜಿ 4 ಜನ ಉಳ್ಳೆ ಅಕ್ಲೆ ಒಂಜಿ ಪರಿಹಾರ ಒಂಜಿ ವ್ಯವಸ್ಥೆ ಪರಿಹಾರ ಮಾಡ್ಬೋದು ನಾವು ಅಲ್ಪ ಜನ ನಾಲ್ ಜನ ಎಲ್ಲ ತುಂಬಿಡು ಅದೇ ಕೊಡದು ಕೊರ್ಪು ಜನ ಉಂಟು ಜನ ಹಾಕ್ಲೇಬಹುದು ಪರ್ದು ಬರ್ಬೇಕು ನಾನಂಜಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬತ್ತನಂಚಿನ ಮುಖ್ಯ ಅತಿಥಿ ರಾಯನಂಚಿನ ಎಕ್ಕೂರು ಎಂಕಪ್ಪಣ್ಣಕ್ಲ ನಮ್ಮ ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಯಾವ ಅಂತಾನೆ ಅಭಿಮಾನ ಮನಸ್ಸಿಡಿತಂಡೆ ಯಾವು ಅಂತಾನೆ ನಮ್ಮ ನಾನೊಂದು ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಆಯ್ನಂಚಿನ ಶ್ರೀಮತಿ ಶ್ರೀ ಮಾನಸಿಕ ಮಾನಸಿಕ ಏರೆಗೂ ಮಾರಾಯ ಮಾಳವಿಕ ನಮ್ಮ ಈ ವೇದಿಕೆಗೆ ತಂದಿಲ್ಲ ನಿಖಲು ಪುಟ್ಟಿ ಬೊಕ್ಕ ಪೊಣ್ಣನ್ ತೂತಿಜಾರ ಮಾರ
ಬೊಕ್ಕ ದಾದೆ ಅರ್ಬುಡ್ ಸೈಪರ್ ಮಾರೆ ಗೌರವ ಅಂತ ಹೆಚ್ಚ ಕೊಡ್ತೀನಿ ಬೇರೆ ಕುಳ್ಳೆ ಲಕ್ಕೆರ ಬಂತ ಎರವರಿ ಭಂತೆಗೆ ತೆಂಚಗೆ ತವ ಬಾಲೆ ಮಮ ಪ್ರೇಮಂ ಕರಿಷ್ಯೆ ಭವತಾ ನಾಮ ಕಿಂ ಈ ಜನಕ್ಕೆ ಪಾಟಿನ ಚಟನ ಅಂದ ಆರು ಬೇರಿ ಮುಟ್ಟಿಯಾರ ಬಿದ್ದಾಡ್ಲಾಗ ಬಿದ್ದಾಡಿಯರು ಮಾರ ಎಂಕಾರ ವಾ ಭಾಷೆ ಪಾತೆರಿ ಇರ್ನೆ ಅದ್ದ ಜನ ಆಯ್ತಾನ ಕಿಮ್ಮೊಂಡೆ ಪೊಂಜನ ಕುಳ್ಳಾವ್ ಕೊಲ್ಲಿ ಮೂಲೆ ಕುಳ್ಳಾಟ ಇತ್ತನ್ನ ಮುಕ್ಳು ಬತ್ತಿರ್ತಾನ ನನಿತೆ ಸುರುಕು ಒಂಜಿ ಅಗಲೇನು ಎದುಕೊಂಡು ಅಗಲೇ ದಾಲ ಕೊರ್ದು ಪಂಡ ಸಭಾ ಕಾರ್ಯಕ್ರಮದ ಪ್ರಕಾರ ಬತ್ತಿ ಬಿನ್ನನ್ನು ಎದುಕೊಂಡು ಇತ್ತಿ ಬಿನ್ ಇತ್ತಿನಾಗ ತಿಳಿಯ ಗಂಜ ವಿಷಯ ಬೇತೆ ಬತ್ತಿನಾಗ ಪೇರನ್ನು ಉಪ್ಪು ಕೊಡ್ದು ಒಂಜಿ ಎದುಕೊಂಡ ಕ್ರಮ ನಮ್ಮ ತುಳುನಾಡ್ದ ಅಣ್ಣ ಈರಿಗೆ ಇಲ್ಲಲ್ಲ ದಾಲ ಪಜೇಜ್ಜ ನಿಕ್ಲಿಗೆ ಮುಲ್ಪ ಸಬೆತ್ತಲ್ಪ ಜೆಪ್ಪೆರ ಬುರ್ತಾ ನಿಕ್ಲಿಗೆ ಪುರ್ಸೊತ್ತಿ ಈರೆಗೆ ಬುರ್ಸೋತಿ ಓಲಿಲ್ಲ. ಹೋಯ್ನ ಇದಾಯ್ತಾ ಅನ್ವಿ ಇಲ್ಲಲ್ಲಿ ಪುರ್ಸೊತ್ತಿಚ್ಚಿಗೆ ಬೇಲೆ ಬೇರೆ ಮಲ್ಪುಣ್ಣ ಅಂದ ಕುಂಟಾರ್ದಿನ ಬಾಜಲ್ ಮರ್ಲ ಎಂಕ್ ಕುಂಟಾರ್ದರ ಬಾಜ ಅಂದಕ ಕಾರ್ಯಕ್ರಮ ಎದುರು ಪೋತು ಅಗಲಿಗೆ ಒಂದು ಈ ಪೂ ಪುರ್ಪ ಕೊಡ್ತು ಎದುಕೊಂಡು ಒಂದು ಈಯೆ ಪನ್ಪುಣು ಅಂದೆ. ಈಯೆ ಹೊರಪುಣು ಮತ್ತೆ ಈರು ಒಂಜಿ ಎರಡು ಜನ ಕೀರ್ಕೋರು ಆವ. ಪೊಂಜೋಗಿ ಹ್ಯಾಂಗ್ ಪೊಂಜೋಗ ಪೂಕೊರ್ರ ಓಡ್ಚಿ ಅಂಚೆತ್ ನಾನೇ ಹೊರಪೆ ಮುಜ್ಜನ ಕುಲವ ಆವಡಿತ ನಮ್ಮ ವೇದಿಕೆ ಬತ್ತನಂಚಿನ ಗಣ್ಯರನ್ನ ಮತ್ತೆ ಸ್ವಾಗತ ಮಲ್ತೊಂದಿಲ್ಲ ಸುರುಕಾದೆ ನಮ್ಮ ಎಕ್ಕೂರು ಎಂಕಪ್ಪಣ್ಣಗೆ ಸ್ವಾಗತ ಗುಲಾಬಿ ಕೊರ್ದು ಸ್ವಾಗತ ಮಲ್ತೊಂದು ಕೇಳೊಂದಿಲ್ಲ ಗುಲಾಬಿ ಪೂದೆ ತೊಲ್ಲಿ ಅಂದ್ರೆ ನನಗೆ ನಮ್ಮ ಮುಖ್ಯ ಅತಿಥಿ ಈ ಕಾರ್ಯಕ್ರಮಕ್ಕೆ ಶುರು ಬೈದಿನಿ ಏರು ಇರಿ ಬಕ್ಕ ಬತ್ತೀನಿ ಏರು ಒಂಜಿ ಬರಿ ಹಿಡ್ದು ಶುರು ಮಾಡ್ತೀನಿ ಕುಲ್ಲೆ ಬತ್ತನ ಕುಲ್ಲದಿನ ಮುಲ್ಪನೆ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಮರ್ಯಾದೆಯಿಂದ ಇಜ್ಜ ಜೋರ್ ಮಾಡ್ಕೊಡ್ತೀವಿ ಜೋರ್ ಮಾಡ್ತೀವಿ ಇರಿ ಮಲ್ಲ ಗುಲಾಬಿ ಕೊಡ್ತೇನೆ ನಿಖಲು ಪೂರ ಪುಟ್ಟಾಡು ತುಂಬಿ ಯಾನ್ ಬಿಟ್ಟಿದೆ ಅವು ಗೊತ್ತುಂಡ ಅವು ಜೀರ್ತಾಟ ಅದು ಬಿಟ್ಟೋಡ ಈರೆಗೆ ದಾನೆ ಎಂಕಲ ಕಾಕಾಜಿ ಬರೀತಾನೆ ಸುರೂಕು ಬುಟ್ಟಲೆ ಇರು ಬುಕ್ಕ ಎಂಕಲ ಬುಟ್ಟು ಬಂದೆ ಎನ್ನ ಒಂಜಿ ಆ ಹಿರಿಸ್ತಾನಗೂ ಮರ್ಯಾದೆ ಕೊರಡು ಇರಿಸನಗೂ ಮರ್ಯಾದೆ ಕೊರತೆ ಅತ್ತ ಈರೇನು ಏತ ಸಾರ್ತಿಲ್ಲ ಎತ್ತುದಿನಿ ಈರ್ ಇನ್ನಿದೆ ಬೈದಿನಿ ಈರೇನು ಮುರಳ್ನ ಒಂಜಿ ಎರಡು ಮೂಜಿ ಕಾರ್ಯಕ್ರಮ ಎಂಕಲ ಲೈ ಜಾನ ಬೈದ ಕೆಬಿಕ್ ಬಾಡಿಯರ ಪೂವ ಮಾರಿ ಜನ ಕೊಂಬು ಬೊಕ್ಕ ಬುಟ್ಟುನಿ ಕೆಬಿ ಸುರುಕೆ ಪುಂಡು ಕೊಂಬು ಒಂದು ಮನ್ಪುಣ ಕಿರ್ಮುಣ ಕೊಂಬು ಮಾತ್ರ ಕೆಬಿ ಅತ್ತು ಬಗ ಈರ್ದ ಕಡ್ಡಿ ಬಾಡ್ಲಿ ಕೊಂಬೆ ವಾಡುದು ಕೆಬಿಕ್ ಆ ಜನಕ್ಕೆ ಮರಲಿ ನಾನೊಂದು ನಮ್ಮ ಮುಖ್ಯ ಅತಿಥಿ ಏನಂತ ಕೊಂಜವು ಮಾಲವಿಕ ಮೇರೆಗ್ಲ ಗುಲಾಬಿ ಕೊರಡು ಮಂದಿಗೆ ಅನ್ನೋದಿಲ್ಲ ಯಾಂಕೊರ್ರೆಜ್ಜ ಇತ್ತೆ ಕಾರ್ಯಕ್ರಮ ರಡ್ಡು ಗುಲಾಬಿ ಆರೇ ಮೂರು ಜನ ಅಜಲು ನೆನಪಿದ್ದಿ ಮಾರೆ ನನಗೆ ನಮ್ಮ ಮುಖ್ಯ ಅತಿಥಿ ಮದ್ದೂರು ಮುದ್ದಣ್ಣ ಮೇರೆಗ್ಲ ಗುಲಾಬಿ ಕೊರ್ದು ಆರೇನು ಸ್ವಾಗತ ಮಲ್ಪಡ್ದು ಕೇಳೊಂದಿಲ್ಲ ಪ್ರಾಯದವರೆಗೆ ಅನಾಥ ಬೇರೆ ಹೆಂಗ ಅದ ಸಭೆಟ್ಟೊಂಜಿ ಮರ್ಯಾದೆ ಇಜ್ಜೆ ಸಭೆಟ್ಟೊಂಜಿ ಮರ್ಯಾದೆ ಇಜ್ಜ ಎಂಚಿನ ಆ ಜನ ಪೊಂಜವನ ಮೇಲ್ಗ ಬೂರೊಂದುಂಡು ಸಭೆಟ್ಟೆ ಎಂಚಿನ ಜಾಗ ಕಮ್ಮಿ ಎಂಚಿನ ಜಾಗೆ ಕಮ್ಮಿ ಆ ಪೊಂಜವನ ಇಂಚಿಕೊಲ್ಲಾಲೆ ಒಂಜಿ ಶಿಸ್ತುಬದ್ಧವಾಯಿನಂಚಿತನ ಸಭೆ ಅಂದಾಯಿ ಬೊಕ್ಕ ಮಾತೆರ್ಲ ಉಂದು ಅಂಚಿನ ಕುಲೆ ಬರ್ಪಣತ್ ಸಭೆಟ್ಟೊಂಚೂರು ಮರ್ಯಾದೆ ದಾಕುಲು ಒಂಜಿ ಚೂರು ತೂಕ ದಾಕುಲು ಪುರಲ್ಲ ಈ ಓಟೆಗೆ ಇಂಚಿ ಬರ್ಪಣ ಅಜ್ಜಿಡ್ದು ಪೋಯ ಇತ್ತೆ ನಮ್ಮ ಬಾರಿ ಬಂಗೋಡು ಒಂದಾಯಿನ ಆ ಜನ ಇನಿ ಕಾಂಡೆ ಬಣ್ಣಗ ಬುಡ್ದಿಲ್ಲ ಲಡಾಯಿ ಮಲ್ತೊಂದೆ ಬೈದಿನಿ ಅಂಚ ಮುಲ್ಪೋಲ ಬೆಚ್ಚನೆ ಆ ಜನ ಅಂದು ಒಳ್ಳ ಬುಡಿದಿರಲ್ಲ ಅಂತ ನತ್ತೊಳ್ಳ ತರ್ಕೊಳ್ತಿಕ್ಕೆ ಜೈಕ ಮಂಡೆ ಏರೇ ಗೊತ್ತು ಅಣ್ಣ ಒಂದು ಇತ್ತೆ ನಮ್ಮಿಟ್ಟು ಅಧ್ಯಕ್ಷಿಗೆ ಏರಿ ಮೂಳು ಬಕ ಯಾಂದೆ ಕಜಪು ಇಪ್ಪುಡೆ ಇರಧ್ಯಕ್ಷ ಯಾನ್ ಅಧ್ಯಕ್ಷ ಇರಧ್ಯಕ್ಷ ಏನು ಉಪಾಧ್ಯಕ್ಷ ಅವಾಗ ಒಂಜಿ ಕಜಿಪಾಡು ಕೊಂಜಿ ಒಗ್ಗರಣೆ ಕೊರ್ರೆ ಎಂಚಿನ ಯಾವ ಪಾತ್ರ ಬಣ್ಣ ಓ ಮಗ್ಲ ಎಲ್ಲಿ ಮನೆಯಲ್ಲಿ ಉಪಾಧ್ಯಕ್ಷ ಪೇರು ಎಂಚಿನ ನಮ್ಮ ಒಂದು ಅಷ್ಟೇ ಮಿದ ಕಾರ್ಯಕ್ರಮ ತಿರವ ರಾಜಕೀಯದಲ್ಲಿ ಉಮೇದುಂಟ ಯಾಕೆ ತಯಾರು ಮಾಡುವ ಅಂತ ಅವರಿಗೆ ಮೀನು ಮಾರುವುದರಲ್ಲಿ ಉಮೇದುಂಟು ಹೋಗ್ತೀರಾ ಮೀನು ಮಾರಲಿಕ್ಕೆ ಉಂತಿಲೆ ಮುಲ್ಪ ಸಭಾ ಕಾರ್ಯಕ್ರಮದಲ್ಲಿ ಆ ಜನ ಇಂಜಿನಿಯರ್ ಮಾತ್ರ ನನಗೆ ನಮ್ಮ ಈ ಕಾರ್ಯಕ್ರಮ ಯಾನು ಪಾತ್ರ ಒಂದಿಲ್ಲ ತಗೋ ಕುದ್ದಿದ್ದಾರೆ ಅಂಚಿನ ಆಶ್ವಾಸನೆ ಆ ಜನ ಸುಮಾರು ಜನ ಕೊರ್ತುಂಡು ಓಲ ವಾ ಪೊಣ್ಣುಲ್ಲ ವಿನ್ ಉದ್ದಾರ ಜರ್ನಿ ನೆನಪಿದೀವಿ ಈರೆ ಪತ್ತೊಲ್ಲಿ